भुवन हेल्थ इन्शुरेंस डॉक्टर दादा पंडित ಎಂಕ್ ದಾಲ ಬಂದೆ ಎಸ್ಟೇಟ್ ತುಯರೆ ಜನ ಆರೋಗ್ಯ ತುಯರೆ ಚಿನ್ನು ಬುಕ್ಕ ಪುರಾಣಿಯನ್ ಪಣ್ಣಿನ ವಿಷಯದ ಬಗ್ಗೆ ದಾದ ಡಿಸೈಡ್ ಮಂತ ಮಗ ಡ್ಯಾಡ್ ഞാൻ ಪಂತೈತೆ ഞാൻ ಫ್ರೆಂಡ್ಸ್ ನ ಪ್ರೊಡ್ ಒಂಜಿ ವೀಕ್ ಪಿಕ್ನಿಕ್ ಹೋಗಂದುಲ್ಲ ನಾನು ಪಂತಿನತೆ ಇಂಕೊಂಜ ಎಡ್ಡೆ ಜಾಬ್ ತಿಕ್ಕಿಬೇಕು ಐತ ಬಗ್ಗೆ ಡಿಸೈಡ್ ಮಾಡ್ಬೇಕ ತಮ್ಮ ಈ ಜಾಬ್ ನಾಡ್ನ ಬುಚ್ಚಿ ಎಂಕಲ ಎಸ್ಟೇಟ್ ದಂಚಿ ಪೋಯರ ಆಪುಚ್ಚಿ ಬೇಲೆದ ಕಡೆ ತುಯರ್ಡ ಏತು ತುಯ ನಿಕ್ಕಲ ಗೊತ್ತು ಎನ್ನ ಆರೋಗ್ಯ ಸರಿ ಇಚ್ಚಿ ನಿನ್ನ ಮಾಮಿನ ಮಗಲನ್ನು ಶ್ರೀನಿಧಿನ ಆಯ್ನಾತ್ ಬೇಗ ಮದ್ಮೆ ಅಂಡ ಎನ್ನ ಜವಾಬ್ದಾರಿ ಇಲ್ಲ ಕಮ್ಮಿ ಆಗ ಅವು ಡ್ಯಾಡ್ ದಾದ ಮಗ ಬೇತೆ ಏರನಾಂಡಲ ಈ ತೂದಿತ್ತನ ಪನ್ ಬಿತ್ತಿತ್ತ ಅಪ್ಪೆ ಅಮ್ಮೆ ತೂಯಿನ ಪೊಣ್ಣನು ಏರ್ ಮದ್ಮೆ ಬೇರು ಒಟ್ಟಾರೆ ಮದ್ಮೆ ಆಯ್ಬಕ್ಕ ಜೀವನ ಮಲ್ಪುಂದು ನಿಕುಲು ನಿನ್ನ ಇಷ್ಟನೇ ಎನ್ನ ಇಷ್ಟ I'm on my way. I'll be there soon. Dad, chill dad. Irni ಇಷ್ಟದಲ್ಲೇ ಕಣ. Bye dad. ಹತ್ತು ಮಾರೈತಿ ನಮ್ಮ ಮಗಲ್ ಬಿಡುದು ಈತು ವರ್ಷ ಅಂಡ್ ಇನಿ ನಿನ್ನ ಮೋನೆಡು ಮಸ್ತ್ ತೆಲಿಕೆಂಡು ಈಜಿಂದ ಏ ಪತುಂಡಲ ಮೋನೆ ಬಾಪ ಒಂದೇ ಪುಣ್ಯತ ಇನಿ ಏರ್ ಬರ್ರೆ ನಿನ್ನ ಪಲೇನ ಮಗೆ ನಿಶಾನ್ ಬರ್ರೆ ಗತ್ತ ಅಂಚ ಈತು ಖುಷಿ कुड़िया तो कहंदी ओ सीना चे बिस्कुट दा ओ
ಕಾಸು ಆಸ್ತಿ ಬದುಕು ಉಂಡು ಏರ್ನೆಲ್ಲ ತರೆಕಬಾರ್ದು ನಮ್ಮವರ ಕೈದೆಕ್ಕಗ ಪಡೆದು ನಿನ್ನ ಮನಸ್ಸು ಇತ್ತಿಲ್ಲ ಆ ಆಲೋಚನೆ ಇತ್ತೇನೆ ಬಿಡುದು ನನ್ನ ಮದ್ವೆ ಮತ್ತೆ ಆದ್ಯತ್ತ ಸಿಂಗಾಪುರ ಹೋಗಿ ಸರೋಜ ಆಯ್ ಸಿಂಗಾಪುರ ಹೊರಟು ಬರ್ತೀನಿ